of you, welcome back to the channel Karthi's Vlogs. We're on the vlog and nikleg yani this is Karthi from Mangalore and vlogging is my passion. So last vlog aditana tiger dance nikul mini miss malditada urdakuladu Pili Nalike thujina incha rappa podu tule in the last video no avai boka inittha vlog is purely a family vlog. Family vlog daipanda nikul enordechu and family members dakalen tupare. So inittha video do special dada undu panda itte ಎಂಕುಲು ಪಿಲಿತ್ತಾನಿ ಮಾತೆಲ್ಲ ಮೂಜಿ ಗಂಟೆದೊಲೆ ಪೂರ ಪೂರ ಕೆಲಸ ಪೂರ ಮುಗಿತದು ಪೂರ ಮೀದು ಪೂರ ಸಿಂಪಲ್ ಅದು ರೆಡಿ ಅದು ಮಾತೆಲ್ಲ ಕುಲ್ದು ಕಾತೊಂದಿತ್ತ ವಿ ಥಾಟ್ ಅಕಲ್ 4 o'clock ಬರ್ಪೇರೊಂದು ಎನ್ನದು ಸೊ ಅಂಚ ಅದು ಮಾತೆಲ್ಲ ಬೇಗ 1 hour ದುಂಬೆ ಕುಲ್ದು ಕಾತೊಂದಿತ್ತ ಅಂಡ್ ಅಕುಲ್ ಬತ್ತೀನಿ 6 ಗಂಟೆಗೆ ಸೊ ಅಪಗ ಮಾತ ಒಟ್ಟಿಗೆ ಕುಲೊಂದು ಪಾತಿರೊಂದಿತ್ತಿನ ಕೆಲವೊಂಜಿ ಸ್ವೀಟ್ ಮೆಮೊರೀಸ್ ನಾನು ಫೀಲ್ ಆಗಿನೇನಿ ನಾನು ಕ್ಯಾಪ್ಚರ್ ಮಾಡ್ತದೆ ನಿಕಲ್ ನೊಟ್ಟಿನಿ ಶೇರ್ ಮಂತಂದುಲ್ಲೆ ಆ್ಯಂಡ್ ಐ ತೊಟ್ಟಿಗೆ ಪಿಲಿತಕುಲ್ ಪೋಯ್ ಬೊಕ್ಕದಾದವನು ಅವೆಲ್ಲ ಶೇರ್ ಮಂತಂದುಲ್ಲೆ ಸೊ ಪೂರ ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕಲೆ ನಿಕುಲಿನಿ ತೂಪರು ಐಟೆಲ್ಲ ಕೆಲವೇರು ಮಿಸ್ ಆತಿರು ದಾದ ಮನ್ಪರೆ ಆಪಿಜಿ ಸೊ ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕಲೆ ತೂಲೆ ಎಂಕುಲ್ ದಾದ ಮಲ್ತಾನಿ ಪೂರ ತೂಲೆ ಸೊ ದ್ಯಾಟ್ಸ್ ಆಲ್ ಕೀಪ್ ವಾಚಿಂಗ್ ಟಿಲ್ ದ ಎಂಡ್ ರೇಷ್ಮಾ ಅಕ್ಕ ವಿಡಿಯೋ ಬಂಚಿ ಖುಷಿ ಬಾಯ್ ಒಂದು ಪಟ್ಲಿರೆ ನೇಶಿ ಇಸ್ ಕಾಲ್ ಯಾನಿ ನೀವು ಮೂತಿಂಚ ಪೋದಿಂಚ ಯಾರಿಂತಲ್ಲ ತಪಗ ಏನವೇ ನಿಗೀತ ಬೂನಾ ಪಲ್ಲೆ ಬೂನಾ ಇಂದಿ ವಿತರ್ದಿಂಚ मेरे गोंजी डेट पुच्छेदा उपद्र ಅನ್ನಂದು ಒಂದು 20th 40 ಆಪುಂಡು hi guys here I have ಭವ್ಯ ನಾಟಕ ಬರ್ಚಾವ ವಿಡಿಯೋ ಜೆಪ್ಪುನ ನಾಟಕ ಆತು ಜಾ ಅಂಡೆ ಫೈನಲಿ ಒಂಜಿ 3 hours ಕಾತಿ ಬೊಕ್ಕ ಮೊಕ್ಕಲ್ನ ಎಂಟ್ರಿ ಆಂಡು ಯಾನಂತೂ ಎಂಟ್ರೆನ್ಸ್ ಹಿಡ್ದಿಂಚಿ ಕ್ಯಾಪ್ಚರ್ ಮಲ್ತದೆ ಒಂಜಿ ಹಾಫ್ ಆನ್ ಅವರ್ ದಾದನ ಪರ್ಫಾರ್ಮ್ ಮಲ್ತದೇರು ಈ ಹಾಫ್ ಆನ್ ಅವರ್ ಯಾನಂತೂ ಒಂಜಿ ಸೆಕೆಂಡ್ಲ ಮಿಸ್ ಮಲ್ಪಂದೆ ನಿಕಲ್ ನೋಟು ಶೇರ್ ಮಂತದೆ ಪಿರೋರ ರಿಮೈಂಡ್ ಮಂತಂದುಲ್ಲೆ ಮಿನಿ ಮಿಸ್ ಮಲ್ದಿತ್ತಡ ಪಿಲಿ ನಲಿಕೆದ ವಿಡಿಯೋನು ಲಾಸ್ಟ್ ವಿಡಿಯೋನು ಚೆಕ್ಔಟ್ ಮಲ್ಪಲೆ ಆ್ಯಂಡ್ ಅಂಚನೆ ಒಂಜಿ ಇನ್ಸಿಡೆಂಟ್ಲ ಪನ್ಪೆ ಮೊಕ್ಕಲ್ನ ಪರ್ಫಾರ್ಮೆನ್ಸ್ ಆನಾಗ ಒಂಜಿ ರೋಡು ಕಾರ್ ಪೋಡಾವೆ ಬ್ಯಾಂಗ್ಳೂರ್ದ ಕಾರು ಅಕಲಿಗೆ ಶಬ್ದಕ್ಕೇಂದು ಅಕಲ್ನ ಮೊಬೈಲ್ನ ಆನ್ ಮಲ್ತೊಂದೆ ಪಾರೊಂದು ಬತ್ತೇರು ಮೊಕ್ಕಲ್ನ ಪರ್ಫಾರ್ಮೆನ್ಸ್ ತು ಪಕ್ಕ ರೆಕಾರ್ಡ್ ಮಲ್ಪರೆ ಅಂದು ಬಟ್ ಮೊಕಲ್ನ ಪರ್ಫಾರ್ಮೆನ್ಸ್ ಮುಗ್ಯುನಲ್ಲ ಅಕಲ್ನ ಎಂಟ್ರಿ ಆಪುನಲ್ಲ ಒಂಜಿ ಆಂಡ್ ಶಾಕಲಿಗೆ ಮಸ್ತ್ ಬೇಜಾರಾಂಡು ಮಸ್ತ್ ಡಿಸಪಾಯಿಂಟ್ ಆಂಡು ಸ್ವಲ್ಪ ಬೇಗ ಬರಬೇಕಾಗಿತ್ತಲ್ವಾ ಅಂತ ಪನೊಂದಿತ್ತೇರಿ ಬೊಕ್ಕ ಅಕಲಿಗ್ಲ ಜ್ಯೂಸ್ ಪೂರ ಕೊರ್ತು ಕಡಪಾಯ ದಾದ ಮನ್ಪುನು ದೆ ಜಸ್ಟ್ ಮಿಸ್ಡ್ ಇಟ್ ನೆಕ್ಸ್ಟ್ ವಿಷಯ ದಾದ ಅನ್ಪನ್ನದ ಎಂಕುಲ್ ಮಾತೆಲ್ಲ ರಾತ್ರಿಗೆ ಒಂದು ಒಂಜಿ ಪ್ಲಾನ್ ಮಲ್ತದಿತ್ತ ಅವು ಪ್ಲಾನ್ ದಾದ ಅಂದು ಯಾನಿಕಲ್ಲಿ ಗ್ಲಾಸ್ ಇಟ್ ಪನ್ಪೆ ಬಟ್ ಇದೇ ಸದ್ಯಗೂ ಮಾತೆಲ್ಲ ಸೇರಿದು ಮ್ಯೂಸಿಕಲ್ ಚೇರ್ಗೆ ಬಂದುಲ್ಲೇರು ಅವೇ ನಾನು ರೆಕಾರ್ಡ್ ಮಾಡ್ತಿದ್ದೆ ಜಸ್ಟ್ ಕೀಪ್ ವಾಚಿಂಗ್ ಇಟ್ ಅಕಲ್ ಪ್ರಿಂಟ್ ಅಕಲ್ ಬಲ್ತಿನೆ ಪೋಯಿ ಪಿಲಿಲು ಪೋಲೆ ಇದೆ ಆನೆಗೆ ಪತ್ತಲೆ ತುಕ ಮೋನೆಗೆ ತುಕ ಆ ಮುಷ ನೋ ಕೈಕದಿಲ್ಲ ಮೋನೆಗೆ ಫೈಟಿಂಗ್ ಅಜ್ಜಿನಲ್ಲ ಪುಲ್ಲಿನಲ್ಲ ಬಲ್ಪಲೆ ಅದು ಸರಿ ಚರ್ದಿತ್ತರ ನಿಂಗೆ ಡೌಟ್ ಬಲ್ಪಲೆ Stop it! Oh my God! Mummy, how chair purdu? Aunty, maguge mosa ಮಾಡಿದ್ದೀರಾ? Run! ಮಮ್ಮಿ ಕೈ ತಳ್ಳ ಚೇರ್ ಬಿಡ್ದು ದೂರದ ಚೇರ್ ಅಂತ ಇದ್ದಾರೆ ಪಿರಾ ರೀಸ್ಟಾರ್ಟ್
ഇതേ ഔട്ടാപ്പേര ഞാൻ പൻപെ നൈസിത ഔട്ടാപ്പുൽ മമ്മി മോസ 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 സ്റ്റാക്കോടെ ചേർത്ത് వీడియో కాల్ బలుతుంది ಮೂಚಿ ಚೇರು ನಾಲ್ಕು ಜನ Let's see. Hey. Ji, burdu korre ishta ji. Sitting together. Now run, chalo. Pura plate Naishu, come on, you can do it. Come on. Babu, if Anna wins, you have to give it up. చాక్లెట్ రెడ్ చాక్లెట్ విన్ అయినా అంగడి రెడ్ జోకుల ವಿನ್ ಒಂಜಿ ಚೂರ್ ಪೊರ್ತು ಗೊಬ್ಬುದು ಪೂರ ಆಯಿ ಬೊಕ್ಕ ಪಿರೋರ ಎಂಕುಲ್ ದೀಪ ಕಂಫರ್ಟ್ ಹಿಡ್ದು ಬೊಕ್ಕ ಕೆಲವೊಂಜಿ ಐಟಮ್ಸ್ನ ಸಾಯಿ ಪ್ಯಾಲೇಸ್ ಹಿಡ್ದು ಆರ್ಡರ್ ಮಲ್ತದ ಇತ್ತ ಈ ಸಲ ಆರ್ಡರ್ ಮಲ್ತಿದ್ದೀನಿ ಮೇರಾವೆ ನಿಕುಲ್ ಅಲ್ಪ ಮ್ಯೂಸಿಕಲ್ ಚೇರ್ ಗೊಬ್ಬುನಾಗ ತೂ ಎರತೆ ನಾ ಹಸ್ಬೆಂಡ್ನ ಕಸಿನ್ ಪಂಡೆ ಆ್ಯಂಡ್ ರೀಸೆಂಟ್ ವೀಡಿಯೋಸ್ ಹಿಡು ಆರೇನು ನಿಕುಲ್ ತೂ ಒಂದುಲ್ಲಾರು ಆರು ಆರ್ಡರ್ ಮಲ್ತಿದ್ದೀನಿ ಅಂಚಾದು ಪೂರಕ್ಕುಲ ಒಟ್ಟಿಗೆ ಕುಲ್ದು ಉಂಡಾಣಿ ಇನ್ನಿತ್ತ ದಿನ ಮಸ್ತ್ ಎಡ್ಡೆ ಇತ್ತಂಡು ತೈಪಂಡ ಆಲ್ಮೋಸ್ಟ್ ಒಂಜಿ ಮಧ್ಯಾಹ್ನ 3 ಗಂಟೆ ಹಿಡ್ದು ಕತ್ತಲೆ ಒಂಜಿ 11 ಮುಕ್ಕಾಲ್ ಮುಟ್ಟ ಮಾತೆಲ್ಲ ಒಟ್ಟಿಗೆ ಇತ್ತ ಆ್ಯಂಡ್ ಉನ್ನಾಗ ಪಿರೋಂಜಿ ಪ್ಲಾನ್ ಆಂಡು ದಾದ ಅನ್ಪನ್ನಡ ಮಾತೆಲ್ಲ ಒಂಜಿ ಎಡ್ಡೆ ಮೂವಿ ತೂಕಾನ್ ಪ್ಲಾನ್ ಆಂಡು ಸೊ ಅಂಚಾದು ಉಂಡುದು ಪೂರ ಆಯ್ಬೊಕ್ಕ ಒಂಜಿ ಎಡ್ಡೆ ಮೂವಿನ್ಲ ತೂಯ ಸೊ ಎಂಕಂತೂ ಇನ್ನಿತ್ತ ದಿನ ಮಸ್ತ್ ಖುಷಿ ಆಂಡು ದಾಯಿಗನ್ ಪನ್ನಡ ಪೂರ ಒಟ್ಟಿಗೆ ಉಂಡ ಒಟ್ಟಿಗೆ ಗೊಬ್ಬಿಯ ಒಟ್ಟಿಗೆ ಪಿಲಿ ನಲಿಕೆ ತೂಯ ಆ್ಯಂಡ್ ಒಟ್ಟಿಗೆ ಮೂವಿಲ ತೂಯ ಎಂಕಂತೂ ಕ್ವಾಲಿಟಿ ಟೈಮ್ ಸ್ಪೆಂಡ್ ಮಲ್ತಾ ಅನ್ ಫೀಲ್ ಆಂಡು ಸೊ ಆತೇನಿತ್ತ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಹೊಸ ವಿಡಿಯೋಗೂ ಕಾತೊಂದು ಪ್ಲೇ ಬಾಯ್.